ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಕ್ಲಿನಿ ಚಾಮಡ್ಕ ಜಲಪಾತ ಬತ್ತ ತುಲೆಂಗ್ ಫುಲ್ ಗಾಯ್ಸ್ ನಗ್ಲು ಮೂಲು ತುಲೆಂಗ್ ನಾನೊಂಜಿ ಬೈಕ್ ದಾಗ್ಲು ಓಲ್ ರಾಟ್ ಪೋತೆಂಡ್ ಗೊತ್ತಿಜ್ಜಿ ತುಲೆಂದ ಅವ್ಲು ಬೋರ್ಡ್ ಉಂಡು ಚಾಮಡ್ಕ ಜಲಪಾತ ಎದೆ ಎಂಕ್ಲ ರಕ್ಷಿ ಬ್ರೋಲ್ ಒಲ್ಲೆರೇನೆ ತುಲೆಂಗ್ ಹಾಯ್ ಗಾಯ್ಸ್ ಮುಕ್ಲು ಒಲ್ಲೇರಿಯಾ ನಾನೊಂಜಿ ಬೈಕ್ ದಾಗ್ಲು ಬರೋಡಾತೆ ಏತೋಡ್ತಾ ಅವ್ನ್ ಗೊತ್ತಿಜ್ಜಿ ನಾವು ಪೋಯಪಗ ಎಂಕ್ಲಿತ್ತೆ ಪಿದಾಡಿಯ ತುಲೆ ಮೂಲ ಕಾಂಕ್ರೀಟ್ ರೋಡ್ ಗೊತ್ತುಜಿ ನಾನು ಓಪನ್ ಉಂಡ ಕ್ಲೋಸ್ ಉಂಡ ಅಂದ್ ಗೊತ್ತುಜಿ ಎಂಕ್ಲೆಗ್ ಬರೊಂದುಲ್ಲೇರ್ ಮಾತೆರ್ಲ ತುಲೆ ಫುಲ್ಲು ಮೂಲ್ಯ ಮೂಲೆನಾ ಮೂಲೆಗೆ ಪಾರ್ಕಿಂಗ್ ಸಂಕ ತುಲೆ ಗಾಯ್ಸ್ ಸಂಕ ತುಲೆ ಇಂದೆ ಸುದ್ದೆ ಗುಡದಿ ಪಂತಲ ಚಂಡಿಯಾ ಹೊಡ್ಚೀರು ಬರ್ಸಡ್ ಪೂರ ಜಾಗ್ರತೆ ಪೋತಲೆ ನೀರ್ಗೆ ಜಪ್ಪ ಹೊಡ್ಚಿ ಇವು ಓಲನ್ನ ನಾವು ಜರಿತ್ತಿನೋಲು ಓಲು ಜರಿತ್ತಿನೋಲು ಮಲ್ಲ ಕುಡಿ ಪರಮಣ್ಣ ನಮಗೆ ಕಾಣಿದ ಕಟ್ಟದ ಪರಮಣ್ಣ ಗೊತ್ತು ನಾನು ಅಂಬೀನಿ ಗುತ್ತದ ಪರಮಣ್ಣ ನಮಗೆ ಓಕೆ ಫಾಲ್ಸ್ ಒಂದು ತುಲೆಕಾಯಿ ಸಿಗ್ಲಿಕ್ಕೆ ಫ್ರೆಂಡ್ನಾಗಿ ಬರ್ತೇನೆ ಬರ್ತೇನೆ ಗುಂಪಿಗೆ ಗಾಡಿ ಫಾಲ್ತು ಹೋಲಿ boleh ngalap ya kalian guys tule unde falls engle le chirtula boli samarka falls open unditte baroli niklege era close Mania. Untuk foto. गाड़ी बता रहा ना बाइक कौन बाइक बता रहा ये तो लास्ट मुझ पे आई आई दुबई थे ये इधर से ले bukan Nabi jangan ya dunia ada penting Mania mana bagi baik gak jauh sekali Hi guys Hi guys Selamat Bye पुट्टा इन जोड़ देखरे देखंడి ओए என்ன சொல்றீங்க நான் போய் ஓலால ஊர் பரா வந்து ஐ மீன் வாசனோல ஐ மீன் வாசனோல
ತುಲೆ ಫಾಲ್ಸ್ పోదాండి ఇtte ఇంట్లో బత్త రిటర్న్ ತುಲೆ ಫುಲ್ಲು ಬಚ್ಚಿ ಬಚ್ಚಿದ್ ಬೋಂಡು ಇತ್ತೆ ಬಡಲ ಒಂದುಂಡು ಒಂಜಂಟೆಲ್ಲ ಅಂದು ಕೈ ಹುಡ್ತಿರೋ ಅಯ್ಯ ಟಾರ್ಚ್ ಬಾರ್ದು ನಾಡೊಂದುಲ್ಲ ಆಯ್ತಾನ ಗೊತ್ತುಜಿ ಪಗೆಲ್ದಿ ಫಾಲ್ಸ್ ಅವು ನಮ್ಮ ಫಾಲ್ಸ್ ಅವು ಅರ್ಜೆಂಟ್ಗೆ ಅಂಚ ಬೋಂದಿಲ್ಲ ಅಂಜಿ ಆ ಫೋನ್ ಅಲ್ಲ ಎಲ್ಲಿಯ ಫಾಲ್ಸ್ ಮಲ್ಲ ಫಾಲ್ಸ್ ಅಂಚಿ ಕಮ್ಮಿದ ತುಲೆಗಾಯಿ ಶೆಂಗ್ಲಿತ್ತೆ ಟಿಕ್ಕ ಮನ್ಪೇರ್ ರೆಡಿ ಮಂತೊಂದುಲ್ಲ ತುಲಿತ್ತೆ ಸುರುಕು ಮಸಾಲೆ ಮಾಡೋಂದುಲ್ಲ ಟಿಕ್ಕ ಮಸಾಲ ನಮ್ಮನ್ನು ಎಷ್ಟು ಕೆ ಜಿ ಇದೆ ಕೋರಿ 2.5 kg ಇದೆ ಟಿಕ್ಕದ ಕೋರಿನೇ ಫುಲ್ ಲೆಗ್ ಪೀಸ್ ಮನ ಉಂಟು ಬೇಗ ಮಾಡ್ಕೊಡಿ ಈ ಫುಲ್ಲು ಇದು ಉಂಟು ನಾನು ಫುಲ್ಲು ಅಂಚು ಐತೆ ಮಸಾಲ ಪೂರ ಪಾಡೊಂದುಲ್ಲ ಇಂಗೊಂದು ಫ್ರೆಂಡ್ಸ್ದ ಇಲ್ಲಾಡೊಂದು ಪಾರ್ಟಿ ಯಾನ ಇಲ್ಲಾಡ ಪಾರ್ಟಿ ಇಂಕ ಅಬ್ಬ ಮೊಸರು ಮಾಡೋದಲ್ಲ ಮೊಸರು ಪಾಡ ತೋಜಿದೆ ಏನಾಗಿಲ್ಲ ತೋಜಿದೆ ಮೊಸರು ಪಾಡೊಂದಿಲ್ಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದಿಲ್ಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋಣ ರೆಡ್ ಪ್ಯಾಕ್ ಮಾಡ್ತಿಂಗ್ಲಿಕ್ಕೆ ಫಸ್ಟ್ ಟೈಮ್ ಮಂತದಲ್ಲಿ ಫಸ್ಟ್ ಟೈಮೇ ಆಯ್ ಮಂತದಿ ನಿಮ್ಮೇ ಫಸ್ಟ್ ಟೈಮ್ ತೂಪುನ ಅಂಚೆ ಬಿಡ್ತದೆ ಬಂದು ಗ್ಯಾರಂಟಿ ಮಾಡುವೆ ಅಂದ್ಯ ಅಂಚೆ ಬರ್ತೀವಿ ನಮ್ಮ ಶಿಸ್ತು ಬರ್ತಾವ ಅವ್ವ ಪುಲಿತೆ ಕೈಪೆ ಅವರು ಬಿತ್ತಿದೆ ತುಂಬ ಇಪ್ಪಡಿ ಅದಲ್ಲ ಬುಕ್ಕ ಪೆಚ್ಚುದು ಎಂದು ಮುರೆ ಪುನಃ ತಿಕ್ಕುನದು ನಮ್ಮದು ಕೊಜಪುಲ ಪುಲಿಪಿ ಇಜ್ಜಾವ ಅಂಗಡಿದ ಕೊಜ ಪುಲಿ ಕೆತ್ತಿ ಬಾಡ ಅಡಿಗೆ ಬಿಡಬು ಯಬ್ಬ ಎಂಚಿನ ಟ್ಯಾಲೆಂಟ್ ನಿಮ್ಗೆ ಹೊಸ ಹೊಸತ್ತು ಕೆತ್ತಿ ಬಿಡಪ್ಪ ಟ್ಯಾಲೆಂಟ್ ಅಚ್ಚಿ ಅಡಿಗೆ ಕೊಂಬರ್ ಬೀರಿ ಅಂತ ನಡು ಬೀರಿ ಅಂತ ಊರ್ದಾಗ ಎತ್ತಿತ್ತು ಒಂದು ಊರ್ದಾಗ ಎತ್ತಿ ಕೋನಿ ಮಾತ್ರ ಊರ್ದಾಗ ಎತ್ತಿ ಅನ್ನ ಯಾರು ಅಲ್ಲ ಏಕಾದ ಎದ್ದೆ ಬಿಡ ಇದಾಯ್ತೆ ಹೊಟ್ಟೆ ಬುಚ್ಚ ದೀರ್ನ ತಿಳ್ಕೊ ಪುಟ್ಟೆ ಓನು ನಾವು ಹೊಟ್ಟೆ ತೋಡ್ ನೀ ಕಿತ್ತೇನೆ ಯಾಕಡೆ ಅಂಗಡಿ ಹೋಯ್ನಲ್ಲ ಕೊಡ್ಬೇಕು ರೊಟ್ಟಿಗೆ ಎತ್ತಿ ಗಂಟೆಗೆ ಎತ್ತಿ ಮಾಡಿ ಮಿಕ್ಸ್ ಅಂತ ತೊಗೊಂಡ್ಲಿ ಬಾ ಮಿಕ್ಸಿಂಗ್ ಫುಲ್ಲು ಮಿಕ್ಸಿಂಗ್ ಬೊಕ್ಕ ತುಳಿಂಗ್ಲಿತ್ತೆ ಚಿಕನ್ ಪಾದ ಮುರೆ ತೊಂದ್ರಲ್ಲ ಅದಕ್ಕೆ ಏರಿಯ ಸಾವು ఆయన వాళ్ళ నీరు జనం అంటారా తులే నిన్నే నీ పాడిజి అట్లా కమ్మ ಅಗಲಲ್ಲಿ ಜಾಗ ಅಂದುಂಡೆ ತಿಕ್ಕ ತಿಕ್ಕಾಗಿ ತಿಕ್ಕ ಕಾಯಿ ಪರಂಗ ಜಾಗ ಹತ್ತಿಜಿ ಗಡ್ಡಿ ಹತ್ತಿಜಿ ತೂಂದು ಜಾಗ ಇದು ಜಪ್ಪು ಕಾಣ ಸಪ್ಲೈ ಐತೆ ಮಂದ್ಪುಡು ನಮ್ದು ಸಪ್ಲೈ ತಿಂಗಳಿಗೆ
ಕರೆಂಟ್ ಸಪ್ಲೈ ತೊಂದಿಲ್ಲ ಸಪ್ಲೈ ಐತೆ ಬರ್ಕೊಂಡು ತೊಲೆ ಸಪ್ಲೈ ಬರಮನ್ನ ಬನ್ಸ್ ಬೋಡಿ ಬನ್ಸ್ ಮೇಕ್ಲೆ ಫೋಟೋ ಸೇಮೈ ದಡ್ಡಿ ಒಂಜಿ ಬನ್ಸಾ ಒಂಜಿ ಬನ್ಸ್ ತೆಗೆ ತೆಗೆ ಇಡೇ ಬನ್ಸ್ ಒಂಜಿ ಉಳ್ಳೈನ ಬೋಡೈನ ಒಂಜಿ ಅದು రెండు మంచిಗೆ ಒಂಜಿ ಅಲ್ಲ ದಿಕ್ಕಾಗ ಒಂಜಿ ಇಂದೆಟ್ಟು ಇಂಚೆ ಮೂಲೆ ನೆಲ್ಪತ್ತಲ್ಲ ಅಂದಿಕ್ಕಾಗ ಗೋಳಿ ಬಜೆ ಬಂತು ನೀರುಳ್ಳಿ ಬಜೆ ಅಂಚ ತುಂಡಾಪುನಂದ ಪನೋರ್ಚ ಬಾಯಿರೊಂದು ಮಲ್ಲೆ ಹೆಂಗಿದ್ದೀರ ಬೆಂಕಿ ಅಡಿಗೆ ಹೋಗ್ಲಿ ಇಂದ ಇಂಚಿನ ಮಾರೆ ಬೇರೆ ಸಾವ ಅಂದ್ರೆ ಅಷ್ಟು ತುಂಬಾ ಅಂಚೇರನಲ್ಲ ಮಾಡ್ತೀರ ಮಾರೆ ಅವು ಆಪಿದ್ಯಾ ಸರಿ ಆಪಿದ್ಯಾ ಒಕ್ಕಡ ಇತ್ತೆಗೆ ಮಾರೆ ಇಂಚಿನ ಸಾವ ಬುಕ್ಕ ಇನ್ ಕ್ಲೀನ್ ಬಿಡೇರಿಯಾ ನೀನು ಈಗ ದೆನ್ನಿಗೆ ನೀನು ಅಂತ ಹೇಳಿದ್ದಲ್ಲ ಗೊತ್ತಿದ್ಯಾ ಪೆಟ್ರೋಲ್ ಹೋಗ್ತಾರೆ ಈಗ ಆಯ್ತು ಮಾರೆ ನಮ್ಮ ಹೋಗ್ಬೇಕು ಸಾಯ್ तुला काय सिंगले टिक्का काय तर दिक्केल रेडी आंडी फराईल अकले ना फराईल तुला ಸಾವು ಲಾಗ್ ಮಾಡ್ತೀನಿ टिक्का टिक्का रही ना Welcome to MC Music World. Bluetooth mode. दूर दी ಈ ಪನ್ಮ ತುಲೆಂಗ್ ಟಿಕ್ಕ ಕಾಯಿ ತಂದುಲ್ಲ ಇನ್ನೆಂಗ್ಲೊಂಟಿ ಪರಮನ್ನೆ ಟಿಕ್ಕ ಕಾಯಿ ಬರತ್ತೆ ಆಗ ಅಭ್ಯಾಸ ಇಜ್ಜಿ ಅಂಚ 500 ಕಲ್ಸಿ ಮಾಡಿದ ಒಂಚೂರು ವೆಚ್ಚಂದ ಹೊಡತೆ ಗೆಂಡ ಹೊಡತಿ ಕರಡಿಯ ಒಂದು ಎಮ್ಮೆ ಬಿಡಿ ಇಜ್ಜಿ ಇನ್ನ ಮುಸುಂಟ ರಕ್ಷಿತ್ ನಯ ಮಿಕ್ಸರ್ ಮುಟ್ಟಾಗಿ ಕೈ ತೆಗೆದಾದ ನೀಟಾದ ನಿಲ್ತಿ ನೋಡ್ದೆ ಬಾ ಮೀತಿ ಜನ ಹೋಟೆಲ್ ಐ ಮೀ ತೆನ್ಗೇನು ಪರ ಎಣ್ಣೆಲ್ಲ ಅವಿ ಬೇಯ್ತಿದ್ದಿಲ್ಲ ಒಂದು ಎಣ್ಣೆ ನೆಯ್ ನೆಯ್ಯಿ ಅವು ಯಪ್ಪ ಮುಂಬೈ ಹೋಟೆಲ್ Welcome to MC Music World. Bluetooth mode. ಮಗ್ರಿಪಿದೆ ಅಂತೆ ಮಗರ್ ಪೇರದಾಲ ಜೆನ್ನೆ ಉಲ್ಟಾ ಅನ್ನ ಲೆಗ್ ಪೀಸ್ ಪಾಡಿ ಮಗರ್ ಪುನ ನಿನ್ನ ಸಾವು ಇನ್ನು ಅದಕ್ಕೆ ನೋಡಿ ಪಾಡಿ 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 ಪಾಡೆ ಆಯ್ತು ఏంచనే చెడ్డ నామని ಗೆಡ್ಡೆ ಬುಡಿ ತಿಂದಲ್ಲ ఇప్పుడు తిక్కాడు మరి అన్న దిక్కు నీకు దిక్కుండు అవేనా సరే రిజెక్ట్ ఇద్దరు బిడుద్దల ఉన్నంతనా ಯಾವ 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 Selected. ಅವತ್ಯ M5 ఏ ముందు ఇంచిదిಲ್ಲ చూడ ಪದ್ಯ ಪಲ್ಲೆ ಪದ್ಯ ಉಲ್ಟಾನ ಅಮ್ಮಣ್ಣಪ್ಪ ಈ ಅವು ಲಾಕ್ ಅಂದು ಎಂಕ್ಲ ತೂಕೆಲ್ಲ ಇಲ್ಲ ಟಿಕ್ಕ ಏನು ನಮ್ಮನ ಇಲ್ಲ ಸಾರು ಪನ್ಪೆ ಟಿಕ್ಕಾಗಾಯ್ತಂದಿಲ್ಲ ಈ ಮನೆ ಇಲ್ಲ మన ముందు పరాయి ముగ్గులు ఇదే కాపీ రైట్స్ బరువుగా అడిగే పదే సమయం ಕರೆಂಚಿನ ಇಂತೆಲ್ಲ ರಡ್ಡು ಬೇಕು ಪೂರ ವೈತನೆ ಹೌದಲ್ಲ ಒಂಜಿ ಗಂಟೆ ಸರಿಯಾದ ಪಣ್ಣು ಚಿಕನ್ ಟಿಕ್ಕಾ ಅವಳು ಅವರಿತ್ತಲ್ಲ
ಎಂಕಲೆ ಓಂ ಬೇರೆ ಮಾತ್ರ ಇಂಚ ಮಗು ಪೋಡು ಎಂತಿಯಾ ಆಯ್ ಮಗು ಪೋಡು ಟಿಕ್ಕ ಬಂದದ ಇಂಚನ ಮುಯ್ಬೋಲ ಏ ಏ ಸಾವ್ ಏನಣ್ಣ ಯಾರು ಪೂಜೆ ಮಾರೆ ಸಾವ್ ಇಂಚ ಎಣ್ಣೆ ಕೂಟೋಡು ಏ ಎಣ್ಣೆ ಆಯ್ತು ವಿಡಿಯೋ ಇಂಚ ಎಣ್ಣೆ ಕೂಟೋಡ ಕ್ಲಾಸ್ಗೆ ನಾ ಕುಡ್ತಿರಣ ವಿಡಿಯೋ ಸಾವು ಕ್ಲಾಸ್ ಕೂಟೋಡ ಇಂಚ ಎಣ್ಣೆ ಕೊರಡು ಕರೆಂಚಿನಾಡೆ ಫಸ್ಟ್ ಇಂಚ ಮಗು ಪೊಡು ಇಂಚ ಮಗತು ಚೂರ್ ಪಡ್ತಾನ ಉಪಾಸ ಇಂಚ ಮಗು ಪೊಡು ವಾಪಸ್ ಮಾಡ್ಕೊಡಿ ಸರಿ ಮಾತು ಬೇವರ್ಸಿ ಪಾತ್ರ ಇಲ್ಲ